ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಎನ್ನ ಪಿಯುಸಿಗೆ ಪೋಂದುಲ್ಲೆ. ಪಿಯುಸಿ ಪಂಡ ಯಾನ್ ದುಂಬು ಕಲ್ತೊಂದಿತ್ತಿನ ಕಾಲೇಜ್ ಅಂಚಾಡೆಗ್ ಪೋಂದುಲ್ಲೆ. ದಾನೆ ಪಂಡ ಕಾಲೇಜ್ ಡೇ ಇನಿ ಅಲ್ಪ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು. ಓಲ್ಡ್ ಫ್ರೆಂಡ್ಸ್ ನಕ್ಲು ಮಾತ ತಿಕ್ಕು ಪಂಡದು ಅಂಚ ಅದು ಬಲೆ ಪೋಯ್ ಎಂಕ್ಲೆಗಿತ್ತ ಅಡೇ ಮುಟ್ಟ ಪೋಡು. ನಮ್ಮ ಕೊಂಬಿಟ್ಟು ಗ್ರೌಂಡ್ ತೂಲೆ ಎಂಕ್ಲೆನ Silhouettes of you are like a taunt. Never really know just what you want.